ಇರೆಗ್ ಕುಡ್ಲಡ್ ರಡ್ಡ್ ಆರ್ಟಿಸ್ಟ್ ತೂಂಡ ಆಪುಜಿ. ರಡ್ಡ್ ಆರ್ಟಿಸ್ಟ್ ತೂಂಡ ಆಪುಜಿ. ಏರ್ ಮಾರ್ರೆ? ರಡ್ಡೆನ್ ಬೇಜಾರು ಮಂಗೊಂಡೆ ಅಂಚ ಆಜಿ ಅಂತ ಆಪುಜಿ. ಎಸ್ ರಡ್ಡ್ ಆರ್ಟಿಸ್ಟ್ ತೂಂಡ ಆಪುಜಿ. ನೋ ಎಂಚೇರೆಗ್ಲ ಆಪುಜಿಂದು ಇಜ್ಜಿ. ಏರಲ ಬೇಜಾರು ಇಜ್ಜಿ ಇರೆಗ್? ಮಸ್ತ್ ಉಂಡು. ಬೇಜಾರು ಆರ್ಟಿಸ್ಟ್ ನಕಲ್ದ ಬೇಜಾರು, ಪರ್ಸನಲ್ ಉಪ್ಪು ಅದು ಬೇಜಾರು, ಆರ್ಟಿಸ್ಟ್ ದ ಬೇಜಾರು. ಅರ್ಥಾತ್ ಒಂಜಿ ರಂಗಭೂಮಿ ಚಿತ್ರರಂಗಡ್ ಪುರಿತಾರೆ ಒಂಜಿ ರಡ್ಡ್ ಜನ ತೂಂಡ ಏರನ ಪಣ ಬುಡ್ಪುಜಿ. ಅತ್ ಅತ್ ಆರ್ಟಿಸ್ಟ್ ನಕಲ್ನ ಬೇಜಾರು ಇಜ್ಜಿ ಎಂಕ್. ಆರ್ಟಿಸ್ಟ್ ಅದು ಇರ್ವನಿ ಏರಾಂಡಲ ಆರ್ಟಿಸ್ಟ್ ನಕಲ್ನ ಬೇಜಾರು, ಆರ್ಟಿಸ್ಟ್ ಅದು ಬೇಜಾರು ಇಜ್ಜಿ. ಆಪ್ ಇದೇ ನಾರ್ಮಲ್ ಜನ ಅದು. ಅಂದ ನಾರ್ಮಲ್ ಜನಟ ರಡ್ಡ್ ಜನಟ ಬೇಜಾರು ಉಂಡು. ಉಪ್ಪು ಎರಡು ಉಪ್ಪು ಬಣ್ಣದ ನೋ ಬಂದ್ರೆ ಏನು ಮಂಚ ಆಗ್ತಾರೆ S Z S S S ರಡ್ಡ್ ಜನ ತೂಂಡ ಆಪುಜಿ. ಏರೋ ರಡ್ಡ್ ಜನ ನಾವಂದಿನ ಯಾವಂದಿನ ಏರೋ ಅತ್ತೊಂದು ಕ್ಯಾಮರಾ ಆಫ್ ಮಾಡ್ಲಿ ಪನ್ಲೆ. ತೀರ ಆಫ್ ಮಾಡ್ತು ಬಂದೆ ಅವು ಪಾಟ್ಲೆ. ಅಂಚೆ ಅಂಚಿನ ಜನ ಅತ್ಯಾನ ಅಮ್ಮ ನಾನು ಹುಲಿ ಆಗುತ್ತಿದ್ದೆ. ನಂದೊಂದು ಬಣ್ಣ ಬಂಡೆ ಜಾಗ್ರತೆ ಅಂತ ಅರ್ಥ ಗೊತ್ತು ನೋ ಮಾರ್ರೆ. ಯಾರು ಬಿರೋಡ್ದಲ್ಲ ಪುಗಾರ್ ವರದೇನೆ ಮಾರ್ರೆ. ಅದು ತೊಂದರೆ ಇಲ್ಲ, ಎಂಕ್ಲೆ ಏಡಲ್ ಪನ್ಪುಜ ನಮ್ಮ ಇಲ್ಲಿ ಇತ್ತು ಲೆಕ್ಕ ಇಲ್ಲದ ಲೈಫ್ ನಾಲ್ಕು ಗೋಡೆದ ನಡುವೆ. ಇಲ್ಲದ ವಿಷಯ ಬರ್ತೀವಿ ದೇವ. ಅಲ್ಲಿ ಇದೇ ಪೋಪುಜಿ ನಮ್ಮ ಇಲ್ಲದ ಏ, ಒಂಜಿ ಒಂಜಿ ಪುದರ್ ರಡ್ಡ್ ಬರ್ಚಿ. ಎಂಕ್ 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 ಒಂಜಿ ಆಂಕರ್ನ ತೂಂಡ ಆಪುಜಿ. ಅದು ಒಂಜಿ ಪೂರ ಆಪುಜಿಂದ ಅತ್ ಬಟ್ ರಡ್ಡೇನು ಒಟ್ಟಿಗೆ ಬರ್ತುಂಟಾನೆ ಬಾತ್ ಬಂಗಾಯಿನಿ. ನಮ್ಮ ಅಲ್ಲೇ ತಿರ್ಗ. ದೂರ ಪಂಡ ದೂರ ಅಂದ್ ತೂಂಡ ಆಪುಜಿಂದ ಅತ್ ಫ್ಯಾಮಿಲಿ ಅದು ಪೊಂಜಿ ಫ್ಯಾಮಿಲಿ ಒಂಜಿ ಸೈಡ್ ಆದಪು ತೂಂಡ ಆಪುಜಿಂದ್. ಫ್ಯಾಮಿಲಿ ಒಂಜಿ ಸೈಡ್ ಬಂಡ. ಇತ್ತೆ ನಮ್ಮ ಈ ಒಂಜಿ ಒರಿಯನ್ ತೂಂಡ ಆಪುಜಿಂದ ಎಗಡ ಆರ್ಟಿಸ್ಟ್ ಕೇಂದ್ರ ಅತ್ತೆ ಇತ್ತೀರ್ ಬಂದ ರೇರನಲ್ಲ ಒರಿಯನ್ ಏನ್ ತೂಂಡ ಆಪುಜಿ ಒಂಜಿ ಫ್ಯಾಮಿಲಿ ಲೈಟ್ ಒಂಜಿ ತೂಂಡ ಆಪುಜಿ ಇಂಚ ಅಂದ ಆ ಜನ ಅದು ಪೊಂಜಿ ಏರು ಏರ ಒಂಜಿ ಒಂಜಿ ಜನ ಅದಕ್ಕೆಲ್ಲ ಸುರುಕ್ ಬಂದಿತ್ತೆ. ದಾದಂದು ಇಂದೇಟಿ ಅನ್ ಕ್ವಶನ್ ಗೇನು ನಿಖಿಲ್ ಖಾಲಿ S R no ಪಂಡ ಯಾವ ಅಂದೆಸ್ ಮಸ್ತ್ thanks ನಿಖಿಲ್ ಇದೇ ಪಂಡ ಮಸ್ತ್ ಎಕ್ಸ್ಪ್ಲನೇಷನ್ ಕೊರಿ. ತೂಂಡ ಆವಂದಿನಕ್ಲು ಇತ್ತಿನಡ ತಪ್ಪು ಒಂಜಿ ರಡ್ಡ್ ಜನ ಆವಂದಿನಕ್ಲು ಬೋರ್ಡ್ ಬೋರ್ಡ್ ಪೂರೆಲ್ಲ ತೂಂಡ ಬಂಗಂಡು. ಇತ್ತಿರಕ್ಕೆ ಎಂಗ್ಲ ಏರಡ ಅಂದ್ ಎಂಕ್ಲ question. Yes or no, yes or no? Tight ಬೆಚ್ಚನೆ ಇರೋಡು. S R ಒಂಜೆ question. ಇಜ್ಜಿ ಇಜ್ಜಿ. ಒಂಜೆ ಕ್ವಶನ್ ಎಂಕ್. ಎಂಡ ಕೇಂದ್ರ ಎಂಕ ಆವಂದು. ಆತ ಈರ್ S R no ಪಂಡ ಆತ. ಎಂಕ ಆವಂದು ಪಂಡ. S R no ಪಂಡ. ಹಾ ಬಲ್ಲಿ ಬಂತೇರು. ದಾದ ಕಾಪಿ ರೈಟ್ಸ್. ಮಂಜೂರಾಯಿ ಮೂಲೂರು ಆಂಕರಿಂಗ್ ಫೀಲ್ಡ್ ಬೋದು ಮಸ್ತ್ ಪೇಮೆಂಟ್ ಇರ್ತದೆ ಅಂದ ಏತಿತ್ತೆ ಪತ್ತ ಐನಾ ಸತ್ಯ ಪನ್ಪೆ ಇರ್ನ ತಾಜೆ ಪನ್ಪೆ ಯಾನುಂಡತೆ ಪೇಮೆಂಟ್ ವಿಷಯ ಇಜ್ಜಿ. ನಾನು ಪನ್ಪುಜಿ ದಯ ಪಂಡ ಪన్నೆಂಡು ನಾನು ಕಮ್ಮಿ ಕೊರ್ಪೇರು ನೀ ಕೊರ್ಲೆ ಪಂಡ ಜಾಸ್ತಿ ಕೊರ್ಪೇರು ನೀ ಕೊರ್ಲೆ ಪಂಡ. ಕಮ್ಮಿ ಕೊರ್ನ ಬಂತಾರೆ ಜಾಸ್ತಿ ಕೊರ್ಲ. ಕಮ್ಮಿ ಕೊರ್ನ ಪಂಡ ಕಮ್ಮಿ ಎಸ್ ಸರಿ ಆಯ್ತಾ? ಸರಿಯಾ ಸರಿಯಾ. ಎಸ್. ಮಸ್ತ್ ಎಮ್ ಸಿ ನಕಲು ಒಂಜಿ ಪುಟ್ಟೊಂದುಲ್ಲೆರ್. ಕೇಂದ್ರ ಇತ್ತೀನಿ, ಒಂಜಿ ಎಂಚಿನ ಮಸ್ತ್ ಎಮ್ ಸಿ ನಕಲು ಬರೋಂದುಲ್ಲೆರ್ ಇರೆ ಬೇಜಾರಾಪುನ ಖುಷಿ ಆಪುನ. ಹೆಂಗ್ ಖುಷಿ ಆಪು ಹೆಂಗ್ ಖುಷಿ ಆಪು ಮಸ್ತ್ ಖುಷಿ. ಖುಷಿ ಎಂಚ ಖುಷಿ ಆಪುನ ಎಂಚ ಎದುರು ಬಣ್ಣ ಖುಷಿ ಆಪುಂಡು. ಆತ್ ಎದುರು ಖುಷಿ ಆಪುಂಡು. ಪಿರಬೋದಕ್ಕೆ ದೇವರು ಬೊಕ್ಕ ನಟು ಎನ್ನ ಎಂಕೆ ದಿಕ್ಕಣ ಅಂಚ ಎಸ್ ಕಾರ್ಯಕ್ರಮ ಬರ್ತಾರೆ ಮಸ್ತ್ ಫನ್ ಆಂಡ್ ಮಸ್ತ್ ಖುಷಿ ಆಂಡ್ ನಿಕಲ ಪಾತೆರ್ದು ಒಂಜಿ ಒಟ್ಟುಗು ಮನಸ್ದ ಬೇನೆನ್ ಮನಸ್ದ ಖುಷಿನ ಬೇನೆರ್ದು ಜಾಸ್ತಿ ಪೊಯ್ಯೇನೆ ಬರ್ತುಂಡು ಇದೆಲ್ಲ ಅಂಜಿ ನಿಕ್ಲ ಪೊಯ್ಯದ ಇಂಟರ್ವ್ಯೂ ಎಡ್ಡೆ ಆತನ ಮನ್ವೇರು. ಅಂದವರ ಪೊಯ್ಯಗೆ ಬೇಡ್ರ ಅದು ಬೆಚ್ಚುಂಡು. ಅಂದಪ್ಪ ಅಂಚ ಕಡ್ಲೆ ಬೈಪನ ಪೊಯ್ಯನ ಬೆಚ್ಚಪ್ಪರೆ.